ನನ್ನ ಮೂಜಿ ವಾರ್ನಿಂಗ್ ಬೂರಿಂದ ನನ್ನ ಯೂಟ್ಯೂಬ್ ಚಾನಲ್ ಲೀಡ್ ಹಾಕೊಂಡು ಅಲ್ಲಿ ನಮ್ಮ ಮಸ್ಕ್ ಮೇಲೆ ಅಂತ ಪಾಡ್ದಿನ ಅಂತ ಕೊಟ್ಟಿದ್ದಂಡು ದುಂಬು ಕ್ರಿಕೆಟ್ ಒಬ್ಬನ ಎಂಕಲ್ನ ಒಂದೇ ವಿಕೆಟ್ ಬಕ್ಕ ಅದನ್ನ ಜಾಬ್ದಲ್ಲ ಅಪ್ಡೇಟ್ ಬಂದ್ಬಿನ ನನಗೆ ಒಂದು 512 GB ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಇಂಚೋಲರ್ ಮಾತಿರಲ್ಲ ಸೌಖ್ಯನೇನ್ವಾ ಇನಿ ಕಾಣೆ ಕಾಣೆ ನಮ್ಮ ಬೆಂಗಳೂರದ ಶೆಟ್ರು ಕೈಪ್ಮಲ್ ಪರಬಿದ್ದಾರಿದ್ದೇವೆ. ಏನು ಕೈಪು ಕಲೆ ತೌತೆ ನಮ್ಮ ಹಿಂಗೆ ವೀಡಿಯೋ ಮಾಡಿ ಬರಂಚ ಮನೊಂದುಲ್ಲೇವೆ ಏನಮ್ಮ ಒಂಚೂರು ಪದಂಗಿ ಬೇರೆ ತೌತೆ ಪಾಟ್ರೆ ಲೈಕ್ ಬಣ್ಣ ಓಕೆ ಮಳೆ ಜನ ಲೈಕ್ ಹಾಪನ್ಗೆ ಏನು ಲೈಕ್ ಹಾಪನ್ ಗಾಯ್ಸ್ ಮಾಮ ಮರ ನೀವು ಬಿತ್ತಿದಿನೆಟ್ಟು ಇತ್ತೆ ಕೊಟ್ಟಿದ್ದೀನಿ ಯಾಕೆ ಕೊಟ್ಟಿದ್ದೀನಿ ಅಂತ ದೀಪಾಗ ಇತ್ತೆ ಕೊಟ್ಟಿದ್ದೇನೆ ತುಲ್ಲಿ ನಿಗಲ ತೊಜಪ್ಪವೇನಿಟ್ಟೇನ ಪುರ ಆತ ನಂದು ಅಲ್ಲಿ ನಮ್ಮ ಮಸ್ಕ್ ಮೇಲೆ ಅಂತ ಪಾಡ್ದಿನ ಇತ್ತೆ ಕೊಟ್ಟಿದ್ದುಂಡು ಮರ ಮಟ್ಟ ದಾಳ ಇತ್ತು ಜಲ ಇತ್ತು ಕೊಟ್ಟಿದ್ದಿಲ್ಲ ಕೊಂಡು ಅಲ್ಪ ಅಲ್ಪ ಕೊಟ್ಟಿದ್ದುಂಡು ಅಲ್ಪ ಅಲ್ಪ ಕೊಟ್ಟಿದ್ದುಂಡು ಅಂಚಿದ ಪಜಿದ ಅವತ್ತು ಒಂಜಲಿ ಮಿಡ್ಲು ಉಂಡತ್ತಂದು ಉಂಟು. ಸೊ ಇಂಚಿಡು ಟೊಮೆಟೊದಲ್ಲ ಇನ್ನೇ ಆತನು ಅಂಚಿಡು ಬೆಂಡೆದೆಲ್ಲ ಬಲ ಇದನ್ನು ಇವತ್ತು ಇಂಚಿಡು ನಮ್ಮ ಒಂದು ನಡ್ತೀನಿ ಏನ ಒಂದು ತುರೆತದೆ ಹಾಂ ತುರೆತಲ್ಲ ಜೀವ ಆತನು ಕಿಂಚಮ್ಮ 4 ಬಸಾಲೆ ನಡ್ತೀರಿ ಒಂದೇನೆ ರಡ್ಡು ಬರೋದು ಜೀವ ಆತಂಡು ಕರಕೊಂಬಿಡ ಬಿತ್ತು ಅಂಚನೆ ನಮ್ಮ ಮೂಲು ಒಂದು ಲಾಸ್ಟ್ದ ಕರ್ಕೊಂಬಿಡೋದಲ್ಲ ಜೀವ ವೇದನ್ ಬುಲೆ ವೇದನ್ ಮತ್ತೆ ತಾರಾಯಿ ಉಂಡ ತೂಕ ಬ್ಯಾಂಗ್ಳೂರು ಬರೋ ತಾರೆ ವೆಜ್ಜರ ಟಿಪ್ಪಿಜದ ಅಂಚ ಊರ್ಲ ತಾರೆ ವೆಜ್ಜ ಅವನು ಬೇಡ ಒಳ್ಳೇದು ಮಾಡ್ತದ ಹಾಂ ಹೌದಾ ಪಾಡು ಉಪ್ಪಡು ನೆಕ್ಕಾಪುಂಡು ನಮಕ್ ಹಾಂ ಕೊಪ್ಪರ ಅನ್ಪನಾಗಪ್ಪು ಇದು ನಮ್ಮ ಕೊತ್ತಲ್ಗೆ ತವ್ರನ್ನ ಕಾರ್ಯಕ್ರಮ ಶುರು ಮಲ್ದಿರಿ ಹಾಂ ಹೋಯ್ ನಡ್ಡು ಹಾಂ ಕೆಲವೆರಡು ಮಲ್ದೇನು ಮಂಗನ ಬೇರೆದ್ರು ನಮ್ಮ ತೋಟ ಬತ್ತದು ಬೊಂಡ ಬರತಿರ್ತು ಹೊಡೆದು ಇರೇ ಬರಲಿಯಾ ಹೊಡೆದನ ಅಂದ ಕೊಡೆ ಪಟಾಕಿ ಬಿಡ್ತೀನಿ ಹಾಂ ಕೊಡೆ ಗರ್ನಾಲ್ದಾಗ ಇತ್ತ ಮಂಗಾಗ ನಡ್ಡು ಬಿಡ್ದು ಬೋದು ನನ್ನ ಹೆಂಗಲಿಗೆ ತರಲಿ ನಿಗಲು ಒಂದು ಮರಣಿದ ಯೂಟ್ಯೂಬ್ದ ವೀಡಿಯೋ ರಿಮೂವ್ ಆಯ್ಬಕ್ಕ ಏನ ಐತೆ ಒಂಜಿ ಕಮ್ಯುನಿಟಿ ಸ್ಟ್ರೈಕ್ ಬಂದು ಬೂರುಂಡು ವೀಡಿಯೋಗೆ ಅವೈತೆ ಹೆಂಗೆ ಒಂಜಿ ವಾರ್ನಿಂಗ್ ಕೊಡ್ತೀರಿ ನನ್ನ ಮೂಜಿ ವಾರ್ನಿಂಗ್ ಬೂರಿಂದ ನನ್ನ ಯೂಟ್ಯೂಬ್ ಚಾನಲ್ ಲೀಡ್ ಹಾಪುಂಡು. ಸೊ ಎಂಕಲ ಗೊತ್ತುಜ್ಜಿ ಏನು ಹಾಪುಂಡು ಆ ಜೋಕಲ್ನ ವೀಡಿಯೋಡು ಐಡು ತುಂಬ ಲಂಚ ಆದಿತ್ತನು ಮಾರೆ ಕೆಲವು ಕಮೆಂಟ್ಸ್ ಪೂರ ಆಫ್ ಆಗಿತ್ತನು ಜೋಕುಲ್ನ ಐಟಿ ಜೋಕುಲು ಉಳ್ಳೇರು ಬಂದು ಕೆಲವಾಗ ರೂಲ್ಸ್ ಅರ್ಥ ಆಪುಜಿ ಇತ್ತೆ ಜೋಕುಲು ವಿದೌಟ್ ಡ್ರೆಸ್ ಇತ್ತನ ನಂದು ಜೋಕುಲು ನಮ್ಮ ವಿತ್ ಡ್ರೆಸ್ ಉಳ್ಳೇರು ಪ್ರಾಪರ್ ಒಂದುಲ್ಲೇರು ನನ್ನ ಮರಣಿದ ವೀಡಿಯೋನ ಒಂಜಿ ಅಲ್ಲಿ ಕೂಡ ಅಂದದ್ದು ಯಾಪನ್ನಾಗ ಅವು ಚಾಲೆಂಜ್ ವೀಡಿಯೋ ನಾನು ಕ್ಲಿಯರ್ಲಿ ಮೆನ್ಷನ್ ಮಾಡಿದ್ದೆ. ಸೊ ಅಂಚ ಅದೇಂಕ ಅವು ಕಮ್ಯುನಿಟಿ ಗೈಡೆನ್ಸ್ ಒಂದು ಸ್ಟ್ರೈಕ್ ಬೂರ್ದುಂಡು. ಸೊ ಅಂಚಿನ ನಮಗೆ ಮೂಜಿ ಸ್ಟ್ರೈಕ್ ಬೂರ್ಂಡ ಅವೇ ಚಾನಲ್ ಪೋಪುಂಡು ತುಕ ಅಂಚಿನ ನಾನು ಆವಂದಿ ಲಕ್ಕದಲ್ಲ ದುಂಬು ನಾನು ಅಂಚಿನ ವೀಡಿಯೋ ಪೂರ ಪಾಡಂದಿ ಲಕ್ಕ ತೂವನ್ವೆ ಹಂಗಾಗಿ ಒಂಜಿ ಥ್ಯಾಂಕ್ಸ್ ಎಂಕಲಿ ಒಂಡದಿಕ್ಕಂಡು ರಡ್ಡು ಸೀನ್ ಹೆಡ್ಡೆತ್ತು ನೋಡಿ ನಮ್ಮ ಮಿಸ್ ಆಡೋದು ಸೀನ್ ಈ ಜಾಮಿತ್ ಮಿತ್ತು ಬರೋದು ಇಂಚ ತಿರ್ತು ಬಂದಾಗ ಹೊರಟದಾತ ಓಕೆ ನಾಟ್ ಬ್ಯಾಡ್ ಬೇಲಿ ಬಜಿಗಾರಡು ಕಡ್ಪೆ ಅಂತಿಗೆ
ಖಜಾನೆ ಪೋಂಡಲಾರ್ನ ಪೊಡಿತ ಬಡ್ಡೆ ಇಲ್ಲದ ಜಾಲದ ಪೊಡಿತ ಬಡ್ಡೆ ಬೇಲುಡಿ ಜಲ ಪೊಡಿತ ಬಡ್ಡೆ ಬರ್ಲಾಕು ಆದೇಶ ಹೋಗ್ಕೊಂಡು ಕೈಗೆ ಮಾಡಲಿ ಅಯ್ಯ ನಿನ್ನ ಮಕ್ಕ ನಾಯಿ ನೆಕ್ಕ ಸುನಾಮಿ ಬಂದು ನಿಲ್ ಸುತ್ಕೊಂಡು ಹೋಗ ಪ್ಲಾಸ್ಟಿಕ್ ಎಂತದ ಅಲ್ಲಿ ಬಿಸಾಡುದು ಹೂ ಬೇಲಿ ಏನಾದ್ರು ಕೊಡು ಪೂರಲ್ಲ ಬೇರೆ ಸೊಪ್ಪದ ಮರ ಕಟ್ಟಿ ಬೇರೆ ಸೊಪ್ಪದಾಗ ಮರ ಒಂಜಿ ಕಟ್ಟಿದ್ದೀರಿ ನನ್ನ ಬುಲಿದಿದ್ವಿ ಏದು ವರ್ಷ ಉಂಟು ಏತ್ ಮಲ್ಲ ಮರ ಇತ್ತು ಮರ ಸೈತೆ ಹೋತು ಅವು ಸಾಹಿತ್ಯ ಗೊತ್ತು ಅವು ಆಪಣ ಬಂದ ಮೇಲೆ ಅವನ ಕೆರ್ದೆ ಬಿಡ್ತೀವಿ ಅವಲ್ಲ ಪೂರ ಪೂರ ಹೈಟ್ ಪೂ ಆಪುಣ್ಯ ಪೂರ ಗೆಪ್ಪು ಬಾಗಿದ ಪೂರ ಪೂಕು ಬರ ಅವು ರೋಡ್ పోతుండియా ಏರ್ ನಿರ್ಬಿಲ್ ಏನ ಹೈಟ್ ಉಂಟು ಯಾಕಂದ್ರೆ ನೈಜೀರಿಯಡ್ ಮತ್ತು ಗೊಬ್ಬರದ ಸಪ್ಪಿತ್ತು ಸಿಗಿ ಪಾಡ್ಗ ಗಂಟೆ ಗಂಟೆ ಬಿಟ್ಟದ್ವಿ ಕತ್ತಿ ಕೂಟನೇ ಅವನು ನಮ್ಮ ಭಯಂಕರ ಪುಗಾರನು ಮಾರ ಯೂಟ್ಯೂಬ್ ಪೂರ ಫೇಮಸ್ ಆಗಿದೆ ದೀಪಕ್ ಆಲ್ರೌಂಡರ್ ಬಂದು ದಾದಾ ಈರ ಎತ್ತ ಬಗ್ಗೆ ದಾದಾ ಅನ್ಪಾರ ಈರ ದಾದ ಅನಿಸಿಕೆ ಇದಕ್ಕೆ ಇದು ಪೂರ ಪ್ರಶಂಸೆ ಸಿಕ್ಕೊಂದುಂಡು ಎಂಚ ಈರ ಮನದಾಡದ ಪಾತಿರನಕ್ಕೆ ಮನದಾಡದ ಪಾತಿರಂಚ ನಮ್ಮ ಅನಾಧಿಕಾರದ ಟಾಯ್ಲೆಟ್ದ ಡೋರು ತಿರ್ತು ಪೂರ್ದು ಮತ್ತು ಟಾಯ್ಲೆಟ್ ಪೂರ ಮೊಗಲನೇ ಆಸನಾಥ ಪೂರ ಉದಲ್ದ ಆಸನಾಥನ್ ದುಂಬು ಕ್ರಿಕೆಟ್ ಗೊಬ್ಬನ ಎಂಕಲ್ನ ಒಂದೇ ವಿಕೆಟ್ ಎಟ್ಟೆ ವಿಕೆಟ್ ಮಾಡ್ತೊಂದು ನತಮೆ ಗೊಬ್ಬರದ ಕೋಲ್ಡ್ ವಿಕೆಟ್ ಬೊಕ್ಕ ನಮ್ಮ ಕೊತ್ತಲ್ಗೆದ ಬ್ಯಾಟಿ ಅದು ಮೂಲ ಗೊಬ್ಬ ಅಂತ ನಮ್ಮ ನೆಟ್ಟೆಲ್ಲ ಗೊಬ್ಬ ಬಂದಿತ್ತ ತುಲೆ ಗಾಯ್ಸ್ ನೆಟ್ಟ ಮಲ್ಲ ಬೇರೆ ಇತ್ತಂದ್ರೆ ಬೇರೆ ಪ್ರಪೋಂಡು ಒಡೆ ಮಟ್ಟ ಮಲ್ತ ಇನ್ನಿಕ್ಕೀತು ತೂಕ ಎಲ್ಲ ಎಲ್ಲಂಜಿ ಬಣ್ಣ ಲಾಪುಣ್ಣ ಅಂತ ಅದೇ ನಮ್ಮ ಬೇಲಿ ಕಡ್ದಿನಟ್ಟು ಈತ್ ಕನಕ ಉಂಟು ಮಲ್ಲೇಜ್ ನಮಗೆ ಆಪುಂಡು ನಂಗುಂಡ ಆಪುಜಾ ತೂರ್ಪರೆ ಮಲ್ಲೇಜ್ ಇದು ಗೊಬ್ಬರದ ಕೋಲ ಉಂಟು ತುಲೆ ಸೊ ಗಾಯ್ಸ್ ಫೈನಲಿ ನಮ್ಮ ಬೇಲೆಪುರ ಅದು ಚಾಪುರಾಂಡು ಸಾರಿ ಮೀದು ಚಾಪುರಾಂಡು ಇತ್ತೆ ನಾನು ಇಂಕೊಂಚ ಅಮೆಝಾನ್ದ ಕಾಲ್ ಬರ್ತೇನೆ ಪನ್ನ ದೀಕ್ಷಿತ್ ಎಂಕ್ SSD ಬುಕ್ ಮಲ್ದೆ ಅವು ಪನ್ನ ಲಾಗ್ ಮಲ್ಪನಾಗ ನಮಕ್ ಇತ್ತೆ ಆ್ಯಕ್ಚುಲಿ ನನ್ನ ಸ್ಟೋರೇಜ್ ಯಾವುಜಿ ಎದಲ್ಲ ಫುಲ್ ಉಪ್ಪುಂಡು ಹೆಂಗೆ ಬೇಕು ಅಂಚದು ಲಾಗ್ ಮಲ್ಪರ್ಲಾಪುಜಿ ಕೆಲವು ವೀಡಿಯೋ ಪೂರ ಶೂಟ್ ಮಲ್ಪರ್ಲಾಪುಜಿ ಸೊ ಅಂಚದಿತ್ತೆ SSD ಕಾಣೊಂದು ಬರೋಂದುಲ್ಲಿರ್ಗೆ ಅಮೆಝಾನ್ದ ಡೆಲಿವರಿ ಏಜೆಂಟ್ ಫೋನ್ ಮಲ್ತೇರು ಸೊ ಐಕಿತ್ತೆ ವೆಯ್ಟಿಂಗ್ ಬರಡು ಈಗ ತೋಜಪ್ಪ SSD ಎಂಚ ಉಂಡು ಬೊಕ್ಕ ಏನ ಜಾಬ್ದಲ್ಲ ಅಪ್ಡೇಟ್ ಬಂದ್ಬಿನ ನನಗೆ ಮರಣಿ ಬಂದಿದ್ದತೆ ಏನು ಕೊಚ್ಚಿ ಪೋದು ಡಾಕ್ಯುಮೆಂಟ್ಸ್ ಕನ್ನಡ ಬಂದು ಪೂರ ಸೊ ಡಾಕ್ಯುಮೆಂಟ್ಸ್ ಬೈದುಂಡು ಡಾಕ್ಯುಮೆಂಟ್ಸ್ ಆರು ನಮ್ಮ ಕುಟ್ಲದ ಏಜೆಂಟ್ ಪೋದು ಕಂದೇರು ಆರೇ ಬರಣಿ ಪೋದಿತ್ತೀರು ಸೊ ಆರು ಕಂದೇರು ಅವೇ ಇದು ಡಾಕ್ಯುಮೆಂಟ್ಸ್ ಬತ್ತಾಂಡು ನನ್ನ ಅಮೌಂಟ್ ಒಂಜಿ ಬರೋಡು ಇದು ತೂಡು ಏನಾಗ್ಬೋದು ಅಮೌಂಟ್ದ ಕಿನಿಕೇಂದಿತ್ತೆ ಸೊ ಆರು
ಪಾತಿರ್ದರಿಗೆ ಅವು ಏನಾದ್ರು ಗೊತ್ತುಜ್ಜಿ ಐತ ಬಗ್ಗೆ ಎಲ್ಲ ಅಪ್ಡೇಟ್ ಕೊರ್ಪೆ ಏನಾದ್ರು ಬೇಗ ಅದೆಲ್ಲ ಅಪ್ಡೇಟ್ ಇತ್ತಂಡ ಬತ್ತ ನಮ್ಮ ಅಮೆಝಾನ್ ಡೆಲಿವರಿ. ಸೊ ಗಾಯ್ಸ್ ಬಲೆ ಇದು ನಮ್ಮ ಓಪನ್ ಮಲ್ಪ ಗೈಸ್ SSD. ಒಂದು ಆ್ಯಕ್ಚುಲಿ ಅಮೆಝಾನ್ ಬೇಸಿಕ್ಸ್ದಾಗಲ್ಲ ಅಮೆಝಾನ್ದನೇ ಬ್ರ್ಯಾಂಡ್ ಒಂದು 512 GB SSD. ದೊಡ್ಡ ಕೇಬಲ್ ಕೊಡ್ತೀರಿ. ಸೊ ತೊಳಿ ಒಂದೇ ಅಮೆಝಾನ್ ಬೇಸಿಕ್ಸ್ದ 512 GB SSD. ತೋಲಿ ಗೈಸ್ ಫೈನಲಿ ನಮ್ಮ SSD ಬತ್ತನು 512 GB. ದೀಕ್ಷಿತ್ಗೆ ಥ್ಯಾಂಕ್ಸ್. ನಾನು ಬರ್ಚಿ ಬಂದಿತ್ತೆ ಬಟ್ ಆಂಡಲ ಮಾಡಿ ಬುಕ್ ಮಾಡಿದ್ದೆ. ಸೊ ಫೈನಲಿ SSD ಬತ್ತನು ತೂಕ ಸ್ಪೇಸ್ ಇಂಕ ಎಂಚ ಯೂಸ್ ಮಲ್ಪೊಲಿ ಬಂದು ಏನೈಕ್ ಆ್ಯಕ್ಚುಲಿ ಕೂಡ ಕನೆಕ್ಟರ್ ಕಂದಿತ್ತೆ ಐಕ್ ಕನೆಕ್ಟರ್ ಕಂದಿತ್ತೆ ನಾನು ಒಂದು ಲೈಟ್ನಿಂಗ್ 2.2 ನೆಟ್ ಇರಿಗೆ ಟ್ರಾನ್ಸ್ಫರ್ ಪೂರ ಫಾಸ್ಟ್ ಆವರೆ ಈಗ SSD ಬೆಟರ್ ಏನಕ್ಕೆ ಬಂದಾಗ ನಿಗೆಲ್ಲ ಟ್ರಾನ್ಸ್ಫರ್ ಪೂರ ಮಲ್ಪರೆ ಫೈಲ್ ಒಬ್ಬರ ಒಂದು ಸ್ಪೀಡ್ ಉಪ್ಪುಣ್ಗೆ ಎಂಗ್ಲ ಗೊತ್ತಿತ್ತು ಜಿ ಒಂದು ಪೂರ ದೀಕ್ಷಿತ್ ದೀಪಕ್ ಬಗ್ಗೆ ಮಾಡಿ ಪನ್ನಿ ಚಲೋ ಐತೆ. ನಾನು ಟ್ರೈ ಮಲ್ಪೆ SSDಗೆ ಏನ ಡಾಟಾ ಮೂವ್ ಮಲ್ಪರೆ ತೂಕ ಹಾಪುಣಂದು ಎತ್ತು ಸ್ಪೀಡ್ ಹಾಪುಣಂದು ಪೂರ ಪನ್ಪೆನಿಗೆಲ್ಗೆ ಏನು ಕೋಡೆಗೆ ತಂದಿನ ಐತೆ ಕನೆಕ್ಟ್ ಮಲ್ತೆ ತೂಕ. ಗಾಯ್ಸ್ SSDದ ಪ್ಲ್ಯಾನ್ ಫೇಲ್ ಆಂಡಿ ಅವು ಕನೆಕ್ಟರ್ ಏನು ಹೆಂಗ್ಲು ಕೋಡೆ ಕಂದಿನ ಐಟ್ ಥರ ರೀಡ್ ಆವಂದಿಜ್ಜಿ ಪನ ಅವು ಸಮಜ್ಜ ಅತ್ತು ಏನೊಂದು ಗೊತ್ತಿಜ್ಜಿ ಎಕ್ಸಾಕ್ಟ್ಲಿ ಪನ ಏನು ವೀಡಿಯೋಸ್ ಪೂರತಿಗೆ ಯೂಟ್ಯೂಬ್ ಐಟ್ ಇತ್ತಂದು ಐಫೋನ್ದನೇ ಅಡಾಪ್ಟರ್ ಬರ್ಪುಂಡು ಐಕ್ ಅವೇನು ಕನೆಕ್ಟ್ ಮಾಡ್ತಿದ್ದು ಬಕ್ಕ ಮೊಬೈಲ್ ಕನೆಕ್ಟ್ ಮಲ್ಪರೆ ಅಂದುಂಡು ಅವು ಹೆಂಗೆ ಗೊತ್ತುಜ್ಜಿ ಅಂದ ಅತ್ತಂದು ಇರೆಗಾಂಡಲ ಐತ ಬಗ್ಗೆ ನಾಲೆಜ್ ಇತ್ತಂದ ಇಂಕ್ ಒಂಜಿ ಕಮೆಂಟೆಡ್ ಪನ್ಲೆ ಏನಂದು SSDನ ಐಫೋನ್ಗೆ ಎಂಚ ಕನೆಕ್ಟ್ ಮಲ್ಪನು ಪಂದು. ಸೊ ಅವೇ ಇನ್ನಿಕ್ಕೆ ಐತೆ ಗೈಸ್ ಪೇತೆ ದಾಲ ಇಜ್ಜಿ ಪೂರ್ಣಗುಲ್ ಇಜ್ಜಿ ಜೋಕುಲ್ ಇಜ್ಜಿ ಇಲ್ಲ ನಂಚದು ಫುಲ್ ಸೈಲೆಂಟ್ ಉಂಡು ಇಲ್ಲೆಲ್ಲ ಎಲ್ಲ ಬರ್ಪೆರಿಗೆ ಅಪರ್ಣಗುಲು. ಸೊ ಎಲ್ಲ ಬರ್ರೆಗುಲು ನನ್ನ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಲ್ಪ ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್.